ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಬೂತಾಯಿ ಮೀನ್ದ ಪುಲಿ ಮುಂಚಿ ಒಂಜಿ ಮಲ್ತು ತೂಕ ಮೂಲು ಒಂಜಿ 1/4 ಟೇಬಲ್ ಚಮಚದಾತ್ ಮೆತ್ತಲ 1/4 ಟೇಬಲ್ ಚಮಚದಾತ್ ದಾಸೆಮಿಲ ಪಾಡ್ದು ಇದೇನು ಮಾತ್ರ ಒಂಚೂರು ಪೊತ್ಪುಗ ಎಣ್ಣೆದಾಲ ಪಾಡಿನ ಬುಡ್ಚಿ ಅಂಚೆನೆ ಡ್ರೈ ಆದೆ ಪೊತ್ಪುಗವೇನು ಇತ್ತೆ ಮೂಲು ಯಾನು 1 ಕಿಲೋ ಬೂತಾಯಿಗೆ ಒಂಜಿ 15 ಇರುವ ಕೆಂಪುದ ಮುಂಚಿದೆ ತೊಂದೆ ದೇವಣ್ಣ ಜಾಸ್ತಿ ಖಾರಜ್ಜಿ ಒಂಜಿ ಇಡೀ ನೀರುಳ್ಳಿ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಒಂಜಿ 3 ಚಮಚದಾತು ಕೊತ್ತಂಬರಿ ಒಂಜಿ ಅರ್ಧ ಚಮಚದಾತು ಜೀರ್ದೆರಿ ಒಂಜಿ 1/4 ಟೇಬಲ್ ಸ್ಪೂನ್ದಾತು ಎಡ್ಡೆ ಮುಚ್ಚಿ ಬೊಕ್ಕ ಒಂಜಿ ಎಲ್ಯ ಲಿಂಬೆ ಪುಲಿ ತಾತು ಗಾತ್ರದಾತು ಮಲ್ಲ ಪುಳಿನ ಪಾಡೊಂದುಲ್ಲೆ ಇದೇನು ಪೂರ ಪೊದ್ಪುನ ಬೊಡ್ಚಿ ಅಂಚೆನೆ ನಮ್ಮ ಪಜ್ಜಿನೆ ಕಡೆಕ ನಿಕ್ಕ ತಾರಾಯಿ ದಾಲ ಪಾಡ್ರಜ್ಜಿ ಪುಲಿ ಮುಂಚಿ ಪಂಡಿ ಬೊಕ್ಕ ತಾರಾಯಿ ನಮ್ಮ ದಾಲ ಪಾಡೋಡೊಂದು ಇಜ್ಜಿ ಇದು ಬೂತಾಯಿ ಮೀನು ಆಯ್ನೆಟ್ಟ ಹತ್ರ ನಿಕ್ಕೊಂಚೂರು ಪುಲಿ ಜಾಸ್ತಿ ಐಕ್ ಪೊತ್ತು ದಿನ ದಾಸೆಮಿಲ ಮೆತ್ತೆನ್ನ ಪಾಡೊಂದುಲ್ಲೆ ಇಂದೇನು ಪೂರ ಶೋಕು ಮಂತ್ ನೈಸ್ ಅದು ಕಡಿಯೋಡು ಇದೊಂದು ಮೀನ್ದ ಕಜಿ ಪಾಯ್ನೆಟ್ಟ ಹತ್ರ ನಮ್ಮ ಮಣ್ಣದ ಬಿಸಲಿಗೆ ಒಂಜಿ 2 ಚಮಚ ಎಣ್ಣೆ ಪಾಡ್ದು ಒಂಜಿ ನೀರುಳ್ಳಿ ಒಂಜಿ 2 ಕಾಯಿ ಮುಂಚಿ ಬೊಕ್ಕೊಂಜಿ ಎಲ್ಯ ಪೀಸ್ ಶುಂಠಿ ಬೊಕ್ಕೊಂಜಿ ಟೊಮೆಟೊನು ನೆಟ್ಟು ಒಗ್ಗರಣೆಗೆ ಪಾಡೊಂದುಲ್ಲ. ಏರಾಂಡಲ ನಮ್ಮ ಗೀತಾ ಕಿಚನ್ ಪೊಸತು ತೂಪುನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆಂದು ನೀರುಳ್ಳಿ ಟೊಮೆಟ ಶುಂಠಿ ಕಾಯಿ ಮುಂಚಿನ ಪೂರ ಒಂದು ಸರ್ತಿ ಎಣ್ಣೆಡು ಶೋಕ್ ಮಂತ್ ಫ್ರೈ ಮಂತೊನ್ಗ ಮಸ್ತ್ ಪೊರ್ತು ಫ್ರೈ ಮನ್ಪೊಡುಂದು ಇಜ್ಜಿದೆ ಬಂಡ ಬೊಕ್ಕ ರೆಸೊಟ್ಟು ಕೊದ್ದಿದ್ದು ಬೇಯ್ಪುಂಡು ಅಣ್ಣ ಒಂಚೂರು ಫ್ರೈ ಮಂತೊನ್ಗ ಈ ಬೂತಾಯಿದ ಪುಲಿ ಮುಂಚಿ ಮನದನಿಗಂತೂ ಮಸ್ತ್ ಶೋಕ್ ಆಪುಂಡು. ನಿಕ್ಕುಲು ಬೆತೆ ಬೆತೆ ರೀತಿಡು ಪುಲಿ ಮುಂಚಿ ಮಂತು ಪರಿ ಈ ಮೆಥಡ್ಲವರ ಮಂತು ತೂದು ಎಂಚ ಬರ್ತನ ನಂಗೆ ಕಮೆಂಟ್ ಸೆಕ್ಷನ್ ತಿರಿಪಲ್ಲಿ. ನೀಕು ಉಪ್ಪುಲ ಪಾಡೊಂದುಲ್ಲೆ ಮಂಜಲ್ ತೋಡಿಲ ಪಾಡೊಂದುಲ್ಲೆ ದೇಪಂಡ ಟೊಮೆಟೊ ಈ ಉಪ್ಪುಲ ಮಂಜಲ್ ತೋಡಿಲ ಪಾಡಿ ಕೊಡ್ಲೆ ಬೇಗ ಬೇಯ್ಪುಂಡು ಐಕ್. ಇತ್ತೆ ನಮ್ಮ ಕಡೆದಿತ್ತಿನ ಮಸಾಲ ನೆಕ್ಕು ಪಾಡ್ಗ ಈ ಮಸಾಲ ಪಾಡ್ದೆ ಮಸ್ತ್ ಗ್ರೇವಿನ ನೀರು ಮನ್ಪುಚ್ಚಿ ಅವು ಪುಲಿ ಮುಂಚಿ ಪಂಡಿಬೇಕು ಒಂಚೂರು ಗಸಿ ಗಸಿ ತಲೆಕನಿ ಉಪ್ಪೊಡು ನೆಕ್ಕೊಂಜಿ ಲೋಟೆದಾತ ನೀರು ಪಾಡೊಂದುಲ್ಲೆ ಅನಿತ್ತೆ. ಈ ಮಸಾಲನು ಎಣ್ಣೆಡು ಒಂಚೂರು ಶೋಕ್ ಮಂತ್ ಫ್ರೈ ಮಂತುಂಗ ದೇಪಂಡ ನಮ್ಮ ಮುಂಚಿ ಸಾಮಾನು ಮೂಲು ಪೊತ್ತುದು ಜತ ಐಕ್ಕೋಸ್ಕರ ಒಂಚೂರು ಪೊರ್ತು ಮಸಾಲ ಫ್ರೈ ಆಗ್ಬೇಕು ನೆಕ್ಕು ಒಂಜಿ ಲೋಟೆದಾತ ನೀರು ಪಾಡೊಂದುಲ್ಲೇನು. ಎಕಡೆ ಉಪ್ಪು ಪಾಡ್ದೇನು ನನ್ನ ಲಾಸ್ಟಿಗೆ ಉಪ್ಪು ಕಮ್ಮಿ ಅಂಡ ಪಾಡ್ಗೆ ಇತ್ತೆ ಬುಡ್ಚಿ ಇತ್ತೆ ಮುಚ್ಚನ ಮುಚ್ಚಿದು ಒಂದು ಗ್ರೇವಿ ಶೋಕು ಕೊದ್ದ್ಯಾಡು ಇತ್ತೆ ಅನ್ನಿಕ್ಲೆ ವೀಡಿಯೋಡು ದೆತ್ತು ತೋಜೊಂದುಲ್ಲೆ ಗ್ರೇವಿ ಶೋಕು ಕೊದ್ದಿಯೊಂದುಂಡು. ನಮ್ಮ ಮೀನು ಪಾಡಿಬೇಕು ಗ್ರೇವಿನ ಜಾಸ್ತಿ ಪೊರ್ತು ಕೊದ್ದ್ಯಾರಾಪುಜ ಇದಕ್ಕೋಸ್ಕರ ಮೀನು ಪಾಡೋಡು ದುಮ್ಮೆ ನಮ್ಮ ಗಸಿನ ಶೋಕು ಮಂತ್ ಕೊದ್ದ್ಯಾವಡು. ಇತ್ತೆ ನಮ್ಮ ಕ್ಲೀನ್ ಮಂತಿತ್ತಿನ ಬೂತಾಯಿ ಮೀನು ಪಾಡೊಂದುಲ್ಲ ತರು ಬೂತಾಯಿ ಮಲ್ಲ ಮಲ್ಲ ಬೂತಾಯಿ ದಾಲ ಹತ್ತು ಇತ್ತೆ ಮೀನು ಪಾಡಿಬೇಕು ಗ್ಯಾಸನ್ನು ಒಂಚೂರು ಮೆಲ್ಲದಿಲ್ಲ ದೇಪಂಡ ಅವು ಅರೆಪುಡು ಮೀನು ಕಲಡೆರ ಬಲ್ಲಿ ನಮ್ಮ ಮೀನು ಪಾಡಿ ಕೂಡಲೇ ಕೈಲಿ ಪಾಡ್ರೆ ಬಲ್ಲಿ ಒಂಚೂರು ಬಿಸಲೇನು ಇಂಚ ತಿರ್ಗವಡು. ಇತ್ತೆ ಗ್ಯಾಸನ್ನು ಒಂಚೂರು ಮೆಲ್ಲದಿದ್ದು ಒಂಜಿ ಕೊದಿ ಬತ್ತಂಡ ಯಾವು ದೇಪಂಡ ಮಣ್ಣದ ಬಿಸಲೆ ಮಸ್ತ್ ಪೊರ್ತು ಬೆಚ್ಚಪುಂಡು ಐಟು ಮೀನು ಬೇಯ್ಪುಂಡು ಐಕ್ಕೋಸ್ಕರ ಮಸ್ತ್ ಪೊರ್ತುದಾಲ ಕುದ್ದಿಯೋಡುಂದು ಇಜ್ಜಿಂದೇನು ನೆಕ್ಕು ಉಪ್ಪು ಚಪ್ಪೆಂಡ ಮೂಲ ಮತ್ತೆ ಸೇರವನೊಲಿ ಯಾನ್ ಪಾಡ್ದಿನ ಉಪ್ಪು ಕರೆಕ್ಟ್ ಉಂಡು ಐಕೆ ಯಾನ್ ಕುಡ ಉಪ್ಪು ಪಾಡೊಂದಿಜ್ಜಿ. ಏಪಲ ಮೀನ್ದ ಕಜಿಪುಗು ಖಾರ ಅಲ್ಲ ಪುಲಿಲ ದುಂಬು ಉಪ್ಪೊಡು ತುಯ್ಯರತೆ ಯಾನೊಂಜಿ ಬೂತಾಯಿದ ಪುಲಿ ಮುಂಚಿ ಎಂಚ ಮಂತೆಂದು. ಈ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ. ಯಾವ ಈತು ಕೊದ್ದಿನ ಜಾಸ್ತಿ ಕೊದ್ದಿವನ ಬುಡ್ಚಿನ ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.